ಬಾರಿ ಎಡ್ಡು ಮುಲ್ತ. Hello, welcome back to my channel Nidhi's Life. Day ini Sunday. Nama dura ponla bale? Tata. Ode? Tata. And tata dura palle? Dura? Mitu. Mitu na ade tu dura opna palle Halloween. Halloween opna. Ade opna re? Bale bale nama boy bale. Na boy. Bale. Bale. Halloween go pondula itte. Beach side. Ini nikle toshko festival di world maatilla celebrate pankuravenu. Yanla tutiji itte bodada antuka. So illarde pidadi itte the route pondula adre itte next nikle tikuna airport nama illada Kaithalipuna airport. Chaya. Let us show back camera. Oh. Oh, Tony Paru. Hello. Ganveer paint bantondulleru drawing bantondulleru monege Ganveer dadan puriyege chokko jor balere Ganveer na mata ponnu bandu pannonulleru lipstick paadodake naga alpadonji konja pandiri ijji paado chaye aanbale andu akle mata shock tudu aanbale na bandu lepana kibita undu aikoskara dipu ijina line jaasti ponnu bale ande panpunu dayagan gottiki untle na untle nam panka barre untle bale Hello. Pole. Hello. Gobban one of my favorite. Ing mast ishtanate jumping but allowed iji mallakleg. Indu beach side swimming pool undu Ganveer mast ishta swimming pool joke leglu undu ಇಲ್ಲ ಜೋಕ್ಲೆಗ್ಲುಂಡು ಮಲ್ಲಕ್ಲೆಗ್ಲುಂಡಿಂದು ನಮ್ಮ ಗನ್ವೀರ್ ಮುಲ್ಪೊಲ್ಲೆ ಪೋಯಿ ಉಲೈ ಪೋಯಿ ಎಂಚೊಂಡು ತುಕ ulai inside full indu mast
ನಾನು ಒಂಚೂರು ಅಂಚಿ ಸೈಡ್ ಪೋತುಕ ರಣವೀರ್ನ ಫೋಟೋ ತೆತ್ತೊಂದುಲ್ಲೆ ಮುಕ್ಕುಲು ಮುಲ್ಪೊಂಜಿ ಬೂತ ವೇಷ ಪಾಡ್ನಕ್ಲು ಇತ್ತೇರೆ ಅಕ್ಲೆಂ ಪೋತುಕ ಏ ಮದಮ್ ಉಯೆ ಫಾಂತೂಮ್ ಇಲ್ಲೇ Lui ne vient pas encore. Lui. Ok, merci beaucoup. Bootaga phantom ban pare phantom unke nan. Namma gonge mulle gonge. Gonge tojje. Gonge. Hi gonge. Na munde. Munde. Yevi. Pakai puir. Ya mini pizza usi. Op. Pizza kan para? Pizza. Ada kue nama. Tatu. ಮುಲ್ಪ ಸ್ಟೇ ಆಪನಕ್ಲಿಗೆ ಸ್ಟೇ ಆಯ್ರ ಅಲ್ಪ ತೋಜು ಒಂದು ಇಪ್ಪನ ಇಲ್ಲ ಮುಲ್ಪಲ್ಲಿಂದ ಹೊಸತ್ತು ಮಂತಿನಕುಲ್ ದಾದೆ ಬಲೆ ಬಾಬು ಇಡೆ ಬಲೆ ಗಬಿ ಇನ್ನೆ ಬಣ್ಣೀರು ಹಾಂ ದಾದೆ ದಾದೆ ಹೊಸತ್ತು ಮಂತೀನಿ ಇನ್ನು ಹೊಸತ್ತು ಮಂತೀನಿ ಅತ್ತದೇ ಮುಲ್ ಇತ್ತು ರೂಮ್ಸ್ ಇತ್ತು ಒಂಚೂರು ಚೇಂಜ್ ಮಂದಿ ಅದು ರಿನೋವೇಷನ್ ಮಂತೀನಿ ಮಾತ್ರ ಲಾಸ್ಟ್ ಟೈಮ್ ಇತ್ತು ಮುಲ್ಪ ಬಟ್ ಒಂಚೂರು ಬೇರೆ ಇನ್ನು ಮಿತ್ತು ಮಾತಿಜ್ಜಂಡು ಇತ್ತೆ ಮಂತದೇರು ಶೋಕ್ ಆತಂಡು ವ್ಯೂಸ್ ಬಾರಿ ಎಡ್ಡು ಮುಲ್ತ ನಮ್ಮ ಫುಲ್ಗೆ ಒಂಚೂರು ತಿನ್ಕ ಪಿಜ್ಜಾ ಉಂಡುಗೆ ಪಿಜ್ಜಾ ಹೆಂಗೆ ಮಸ್ತ್ ಇಷ್ಟ ಪಿಜ್ಜಾ ಸೊ ಇತ್ತೆ ಪೊಕ್ಕೊಂದು ತೆತ್ತೊಂಡೆ ಪೊಕ್ಕೊಂಚೂರು ಕೊಡ್ತಾನಾಗ ಪಿಜ್ಜಾ ತೆತ್ತೊಂಡು ಇತ್ತೆ ಬೊಚ್ಚಿ ಒಂಜಿ ಡ್ಯಾನ್ಸ್ ಎಸ್ ಎಸ್ ಡ್ಯಾನ್ಸ್ ಇಂಚ ಪೋಸ್ ಕೊರ್ಲೆ ಪೋಸ್ ಎಸ್ ಪೋಸ್ ಕೊಡಂಜಿ ಚೇಂಜ್ ಕೊಡಂಜಿ ಬೇತೆ ಇಂಚ ಬೇತೆ ಚೇಂಜ್ ಬೊಕ್ಕ ದಾದಿ ಗಬಿ ಮೂರ್ತುಲೆಗೆ ಬಾಬು ಒಂಜಿ ಫೋಟೋ ತೆಪ್ಪಕಪ್ಪ ನಾನು ಫೋಟೋ ತೆಪ್ಪಕ ಬೊಕ್ಕ ಚೇಂಜ್ ಮಾಡ್ಬೇಕ ಫೋಟೋ ತೆಪ್ಪಕ ಒಂಜಿ ಕೊಡಂಜ ಗಬಿ ಯಾವ ಗೊಬ್ಬಿನ ಯಾವದೇ ಮಿತ್ತು ಬರ್ಪಾರೆ ಗಬಿ ಮಿತ್ತು ಬರ್ಪಾರ ಮುಗಲ್ ಪಾರ್ದನ್ ಕೂಡ ಮುಲ್ಪ ಅಚ್ಚ ಬರ್ಪುಂಡ ಇದು ಶೋಕುಂಡು ವ್ಯೂಸ್ yes bravo yes bravo de okay ಬಲೆ ಇರ್ ಬಲೆ ಈ ಸೈಡ್ಗೆ ಬೈದ ಕಣ್ಣೀರ್ ಮುಲ್ಗೊಬ್ಬೋಡ್ಗೆ ತೂ ಒಂದು ಪ್ಲೇಟ್ ಕಣ್ಣೀರ ಉಲ್ಲೆ Excuse me, sir. Would you like to have pizza? Tule pizza tulege.
ಒಬ್ಬ ಇವತ್ತು ಮಲ್ಲ ಮಲ್ಲ ಪೀಸಾ ಮಾರೆಂದು ಇಡೆ ಬೆಲೆಗೆ ಗಬಿ ಇಂಚು ಬೆಲೆ ದಾತೇನು ಪುನು ಇಡೆ ಬೆಲೆ ಎಡ್ಡಂಡ ಶೇ ಆಯ್ನ ಸೈಜ್ ತಾನೆ ಪೀಸಾ ತಿಕ್ಕದು ನಾಯ್ಕ ವಿಡಿಯೋ ಇಡೆಗೆ ಏನು ಮಂತ್ ಒಂದ್ಲೆ ಏರೆಗೆ ಮತ್ತೆ ಏನಿತ್ತೆ ವಿಡಿಯೋ ಇಷ್ಟ ಅಂಡ್ ಪ್ಲೀಸ್ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್.